ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ನಿನಗೆ ಅರಿತೆ ಇಟ್ಟರೆ ಹಪ್ಪಳ ಇಂಚ ಮಲ್ಪುನ ತೋಜಾವೆ ಅರಿತೆ ಇಟ್ಟಿದ್ದ ಹಪ್ಪಳ ಮಲ್ಪರಗೆ ಒಂದು ಕಪ್ಪುಡು ಅರ್ಧ ಕಪ್ಪುದಾತ ಅರಿತೆ ಇಟ್ಟಿಗೆ ತಂದೆ ಇಟ್ಟೆ ಒಂಜಿ ಚಮಚದತ್ತು ಎಡ್ಡೆ ಮುಂಚಿ ಒಂಜಿ ಚಮಚದತ್ತು ಜೀರಿಗೆ ಒಂದೆ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ದೀರ್ಸಲೆ ಮುಂಚಿ ಜೀರಿಗೆ ಮೆಣಸು ನೆಕ್ಕನ್ನೋದು ಒಂದು ಮಸ್ತ್ ಖಾರ ಇಪ್ಪುಂಡು ಮುಂಚಿ ಬೇತೆ ಮುಂಚಿಡುವಂತೆ ಖಾರ ಹಪ್ಪಳ ಗೆಡ್ಡೆ ಟೇಸ್ಟ್ ಹಾಪುಂಡು ಒಂದು ಈತನು ಮಿಕ್ಸಿ ಜಾರ್ ಪಾಡ್ದಗಿತನು ಖಾರ ಖಾರ ಹಪ್ಪಳ ಪೋಡಂಡ ಒಂದು ಮುಂಚಿ ಇಚ್ಚಿನ ನಮ್ಮ ನಾರ್ಮಲ್ ಕಾಯಿ ಮುಂಚಿ ಹೋಗಿತನು ಅವೇ ಮುಂಚಿ ಪಾಂಡಲ ಖಾರ ಹಾಪುಂಡು ಒಂದಿನೇನು ಗ್ರೈಂಡ್ ಮಲ್ತಿಗಿತನು ಎಂಚ ಗ್ರೈಂಡ್ ಮಲ್ತಿಗಿತಂದೆ ಪೊಡಿ ಪೊಡಿ ಅದಿಪ್ಪುಡು ನೀರ್ದ ಪಸೆಪುರ ಪಾಡುಡು ಚಿನಿಕ್ ನೀರು ಹಾಪುಂಡು ಇಟ್ಟನು ಒಂಜಿ ತೂಪು ಪಾಡ್ದಿಗಿತ್ತಂದೇನು ಹೂ ಕಪ್ಪುಡನ್ನು ಇಟ್ಟಿಗೆ ತೊಂದೆ ಅವೇ ಕಪ್ಪುಡ್ಲ ನೀರು ಪಾಡೊಂದುಲ್ಲೆ ಒಂದೇ ಕಪ್ಪುಡನ್ನು ಅರ್ಧ ಕಪ್ಪು ಅರಿತಿ ಇಟ್ಟಿಗೆ ತೊಂದಿನಿ ಆಯಿತಾ ಮೂಜಿ ಕಪ್ಪು ದಾತಿ ನೀರು ಪಾಡುವೆ ನೀರು ಚೂರು ನಿಗುಲು ಜಾಸ್ತಿ ಪಾಡುಂಡಲ್ಲದಲ್ಲ ತೊಂದರೆ ಇಜ್ಜಿ ಅಂತ ಜಾಸ್ತಿ ಪೊರ್ತು ತಾಗೊಂಡು ಕುಂದಾರೆಗೆ ಇಟ್ಟು ಕುಂದರ ಅಂತ ಜಾಸ್ತಿ ಪೊರ್ತು ತಾಗೊಂಡು ಕಮ್ಮಿ ನೀರು ಪಾಡೊಡ್ಚಿ ವರಾನೆ ಅವು ಮುದ್ದೆ ಹಾಕೊಂಡು ಇಟ್ಟು ಪೂರ ಅವು ಹಪ್ಪಳ ಮೈಪರಿಗೆ ಸರಿ ಬರ್ಪೂಜಾದಾಗ ಇಟ್ಟು ಪೂರ ಪಾಡ್ದಾಕಿ ನಾನು ಸರಿ ಮಿಕ್ಸ್ ಮಲ್ತಿಗೆತನೆ ಇಟ್ಟು ಗಂಟು ಇಪ್ಪುಂಡು ಗಂಟು ಇಪ್ಪರೆ ಬಲ್ಲಿಟ್ಟು ಫುಲ್ಲು ನೀರು ಎಂಚ ಇಪ್ಪುಂಡು ನಮ್ಮ ಫುಲ್ಲು ಮಿಕ್ಸ್ ಆದಿಪ್ಪುಡು ಇಂಚ ನಿಟ್ಟು ದಾಲ ಅರಿತ ಇಟ್ಟು ಗಂಟು ಇಜ್ಜಿ ಇಜ್ಜಿಂಡ ಕುಂದಾನಾಗ ಮುದ್ದೆ ಹಾಪುಂಡು ಅಂಚ ಗಂಟು ಇತ್ತಂಡ ಒಂದು ಗ್ಯಾಸ್ ಚಾಲು ಮಲ್ತಿಂಚ ಮೂವತ್ತೊಂದು ಎಪ್ಪುಡು ಕುಂದನ ಮುಟ ಫಸ್ಟ್ ಒಂಚೂರು ಗ್ಯಾಸ್ ಫಾಸ್ಟ್ ದಿಲೆ ಒಂತೆ ಪುರ್ತು ಬೆಚ್ಚ ಅವ್ರಿಗೆ ಟೈಮ್ ತಗೊಂಡು ಮೂವತ್ತೊಂದು ಇಪ್ಪನ ಫಾಸ್ಟ್ ಇಪ್ಪಡು ಬೊಕ್ಕ ಒಂತೆ ಗಟ್ಟಿ ಒಂದು ಬನ್ನ ಒಂತೆ ಗ್ಯಾಸ್ ಸ್ಲೋದಿ ಎರಡು ಸೈ ಒಂತೆ ಗಟ್ಟಿ ಒಂದು ಬತ್ತನೊಂದು ನನ್ನಂತೆ ಗ್ಯಾಸ್ ಸ್ಲೋದಿ ಇದು ಇಂಚ ತಿರ್ಗಾ ಒಂದು ಇಪ್ಪುಡು ಒಂದು ಹಪ್ಪಳ ಇದು ದೆಂಬಿಪ್ಪ ನನ್ನ ಮನುಂಗದಿಯಡ ಬರ್ಸ ಬನ್ನಾಗ ಲಾಯ್ಕ್ ಹಾಪುಂಡು ಫ್ರೈ ಮಲ್ತದು ಒಣಸ್ದೊಟ್ಟಿಗೆ ತಿಂಡ್ರಿಗೆ ಇಂಚನೆ ತಿಂಡ್ರೆಲ್ಲ ಲಾಯ್ಕ್ ಹಾಪುಂಡು ಇತ್ತೆಯನ್ನು ರುಚಿಗೆ ಬೋಡೈನತ್ತು ಉಪ್ಪು ಪಾಡುವೆ ಉಪ್ಪು ಸರಿ ಪಾಡ್ಲೆ ತೂದು ರುಚಿ ಉಪ್ಪುಡು ಜಾಸ್ತಿ ಬರ್ಪುಂಡು ಉಪ್ಪು ಕಮ್ಮಿ ಅಂಡ ಹಪ್ಪಳ ಎಡ್ಡೆ ಬರ್ಪುಜಿ ಉಪ್ಪು ಜಾಸ್ತಿ ಅರೆಲ್ಲ ಬಲ್ಲಿ ತೂದು ಹದಾಟು ಸರಿ ತೂದು ಪಾಡ್ಲೆ ಉಪ್ಪು ಬಕ್ಕೆ ಎನ್ನ ವೀಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಜರಾಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇತ್ತನ್ನಿಕ್ಕ ಕಡೆದಿತ್ತಿನ ಮಸಾಲನ್ನು ಪಾಡುವೆ ಸರಿ ಮಿಕ್ಸ್ ಮಲ್ತ ನೋಡು ಹಿಟ್ಟು ದಪ್ಪ ಒಂದು ಬೈದು ನಿತ್ತೆ ಈ ಹದಕ್ಕೂ ಬರೋಡು ಒಂದು ಹಿಟ್ಟು ಸರಿ ಆತಂಡು ಇಂಚ ಹದ ಬತ್ತಿನ ನಿಗುಲ್ ಗ್ಯಾಸ್ ಬಂದ್ ಮಲ್ತದ ಒಂದಿನ ಚಪ್ಪೆ ಅವರೇ ಬಿಡ್ಲೆ ಇದು ಚಪ್ಪೆ ಒಂದು ಬೈದಂಡು ಏನೊಂಜಿ ಒಂದು ಚಪ್ಪೆ ಆತೀನೇನು ಹಪ್ಪಳ ಮಲ್ಪರ ಒಂಜಿ ಪ್ಲಾಸ್ಟಿಕ್ದ ಶೀಟ್ಗೆ ತೊಂದೆ ಆಯ್ತಾ ಮಿತ್ತು ಪಾಡೊಂದುಲ್ಲೆ ತೆಳು ಬಿಡ್ಪಾವಡು ಮಾತ್ರ ಹಪ್ಪಳ ದಪ್ಪ ಇಪ್ಪರ ಬಲ್ಲಿ ಲಕ್ಕ ಅವ್ರಿಗೆ ಲಾಯ್ ಬರ್ಕೊಂಡು ಪ್ಲಾಸ್ಟಿಕ್ ಸರಿ ನುಂಗಿರೇನು ಬೊಕ್ಕ ಪೂರ ಹಪ್ಪಳನ್ನು ಮಲ್ತಿಗೆ ತೊನ್ವೆ
ಹಪ್ಪಳ ಮಲ್ತದ್ಗೆ ತೊಂದೆ ಒಂದಕ್ಕೆ ಒಂಜಿ ದಿನದ ದೆಂಬಿಯ ಉಂಡು ನುಂಗರೆಗ್ ದಪ್ಪ ಮಲ್ತರಡ 2 ದಿನ ನುಂಗೋಡವು ತೆಳು ಮಲ್ತನ ಒಂಜೇ ದಿನ ಕಾಂಡ ಪಾಂಡ ಎಡ್ದುಲೆ ನುಂಗುಡು ರೆಡಿ ಆತನ ಹಪ್ಪಳ ಎತ್ತೆಳು ಆತನ ಎಂತೂ ಜಾನಿಗಳು ನುಂಗುದಿನ ಹಪ್ಪಳ ಎಂಚೆ ಮಾತ್ರ ಒಂದು ಪಕ್ಕ ಮಂಚ ಒತ್ತೂದು ಡಬ್ಬೆಡ್ ಪಾಡ್ದಿ ಅಂಡ ಪಕ್ಕ ಪೊಡಿ ಹಾಕೊಂಡು ಇಜ್ಜಿಂದ ಅಂಡ ಇಂಚೆನಿಪ್ಪುಂಡು ಇತ್ತೇನು ಫ್ರೈ ಮಲ್ತೋಜಾವೆ ಎಣ್ಣೆ ಬೆಚ್ಚಾರದಿದೆ ಬೆಚ್ಚಾದ ಎಣ್ಣೆಗೆ ಹಪ್ಪಳನ ಪಾಡಿಯೆ ಮಸ್ತ್ ಟೇಸ್ಟ್ ಹಾಕೊಂಡು ಒಣಸ್ದ ಒಟ್ಟಿಗೂ ಪಕ್ಕ ಆಪಿನೊಂದು ಮಿಗುಲು ರೆಂಚ್ ಟ್ರೈ ಮಲ್ತು ತುಲಿ ಹಪ್ಪಳ ಮಲ್ತದು ನಿಕಲ್ ಹಪ್ಪಳ ಎಂಚ ಆತನ ಪಂದು ಕಮೆಂಟ್ ಮಲ್ಪಲೆ ಓಕೆ ಬಾಯ್.